ಹತ್ತಿ ಈ ಮಲ್ಲಕಲ್ಲ ಇಲ್ಲ ಮತ್ತೆ ಇಂಚೇನು ನಂದು ಮತ್ತೆ ನಂಗೆ ಪಾಪದಕ್ಕೆ ಪಾತ್ರೆ ಗೊತ್ತು ಜತಿ ಬೊಕ್ಕಲು ವಿಷಯ ಬರೋಣ ನೆಟ್ಟು ಸಾರ ಬಾಲ್ಗೆ ಎಣ್ಣೆ ಅವು ಆಯ್ ಒಂಜಿ ಸಾರು ಏನ ಅಮ್ಮೇಲೆ ಎತ್ತಿಲ್ಲ ಮಲ್ಲೆ ಒಂಜಿ ಸಾರು ಹೋಗ್ಬಾರ್ದು ಅಮ್ಮೇರು ಮಲ್ಲೆ ಈ ತೋಂದಿತ್ತಾನು ಒಂಜಿ ಬಡು ಬತ್ತ ಇಂಜಿನವ್ರು ಎರು ಬೈತದ ಈರ್ಲ ಅವು ಪೂರ ಕೆಂಡವು ದೂರ ಕಲ್ಲ ಕಕ್ಕೆ ಸೇರ್ತೀನಿ ಅವರು ಪಲ್ಲಕಲ್ಲ ವೈವಟ ಸ್ವಾಮಿ ನಡುಕು ಒಳಗೋಲ ಕತ್ತಿವಾಡಿಯೋಡ ಬಂಜಿಗೆ ನೀರೇದಾನೆ ಪೋಪುಳೆಲ್ಲ ಶಿವತ ಚಲೋ ಆಗ್ಬೋಡ ಹೊಂಡೆ ಪ್ರಾಣಾರ್ಪಣೆ ದೇಶಕ್ಕೆ ಬರ್ಬೋದು ಮಗಳೇ ಮಾಡೋದು ಅಲ್ಲೇ ಬರ್ಬೋದು ಮಗ ವಿಷಯ ಗೊತ್ತಿಲ್ಲ ನಾನು ಇದು ಈ ವಿಷಯ ಬಂದದಾನೆ ಅದಾ ಗೆಡ ಬಂದ್ಪೆ ಅಡಿ ಬೆಟ್ಟಿಗೆ ಆಗಿ ಬಿಚ್ಚ ಬೆಚ್ಚ ಬೆಟ್ಟಿಗೆ ಕತ್ತಿ ಹೋಗ್ತದೆ ಒಬ್ಬ ಮೇಲೆ ಒಂದು ಕತ್ತಿ ಹೋಗ್ತದೆ ಅಟ್ಲಕ್ಕೆ ಕೇರೋಣ ಈರು ಮಾಡಿ ಸುಲಾ ಬಿಡ್ಕೊಂಡು ಬರ್ ಎಲ್ಲ ಎಲ್ಲ ತೂಕ ಹೋಗಿ ಅಡವಿಲಿ ನಂಕ ಹೊಡ್ಸಿ ಮಲ್ಲ ಕಲ ಸವಾಸ ಪೊರ್ತು ಬರಡೆ ಆ ಪೊರ್ತುರು ಮಾಡ್ಕೊತ ಭೋಜರಾಜಲ ತನ್ನ ಬಾಲ ತೇಜಿಗೆ ಮರಣ ತೋಜಾಂಡ ದೈವಲಿನಿ ಮೋಲು ಆಜಾದಿ ಕಣ ನೀರುಡುಲ್ಲಿ ಆಜಾದಿ ಕಣ ನೀರುಡುಲ್ಲಿ ಇನಿ ಶ್ರಾವಣಿಗೆ ಬೀಜವಡು ಮನೆ ತಾಯಿ ರೀತಿಯ ಶಿಕ್ಷಕರು ಪಡೆದು ಹೊಂದಿಲ್ಲ ತಿಳಿಯದು ನಮಗೆ ಭೋಜರಾಜನ ಜೀವನವನ್ನು ದಾಯಿತ ಕಷ್ಟನೇ ಎದುರಾವೊಂದನ್ನು ಹೊಂದಿಲ್ಲ ತಿಳಿಯದು ಎನ್ನ ಮಗನ ತೇಜನ ಪಟ್ಟದ ಮನೆಟ್ಟು ಪುಲ್ಲೋಡು ಆಯ್ತ ಪೊರ್ಲು ಮುಲಿಕಿಡು ತೂವಡು ಎಟ್ಟೆಟ್ಟು ಬೈಕೊಂಡು ಬೈದಿನ ಈ ಭೋಜರಾಜ ಏರ ಹೆಚ್ಚಿನ ಜೀವನದ ಅವಕಾಶ ದಿಕ್ಕುನವು ಪಂಪಿನವು ಅತಿ ಕಡಿಮೆ ದಿಕ್ಕಿನಂಚಿತ್ತಿನ ಅವಕಾಶನು ಉಪಯೋಗ ಎಂಚ ಮಲ್ಪಡುವಂಪಿನವು ಆಯ್ನ ಜಾನ್ಮೆಗಾವು ಬಿಡ್ತಿರವು ಈ ಬೆಚ್ಚ ಸೀಮೆದ ಅರಸು ಮಗೆಯಾದ ಮೇರೆಯೊಂದುಲ್ಲೆ ಅಭಿಷೇಕೆ ಪಂಪಿನ ಪುದರುದಿಯೇರಿ ನೆಮ್ಮದಿದ ಜೀವನ ಎಂಕುಂಡು ಅಂಡ ಅರಮನೆಕ್ಕೆ ಒಂಜಿ ಓಲೆ ಬತ್ತಿದ ವಿಷಯ ತೆರಿನಾಗ ಉದ್ಯಾವರದ ಅರಸು ತನ್ನ ಮಗಳಿಗೆ ಮದುವೆ ಮಲ್ಪಡುವಂಪಿನ ವಿಚಾರದ ಮುದಿಯೇರಿ ಐಕ್ ಬೋಡಾದಿ ಸ್ವಯಂವರಣ ದೀತೆರಿಗೆ ಲಟೈದ ಕಲವನಿಗೆ ಏರಾಯ್ನಾಯೇ ಮಲ್ಲ ಇದ್ದಳು ಗೆನ್ನುವೆನೋ ಹಾಗೆ ತನ್ನ ಮಗಳೆಲ್ಲ ಅಚ್ಚರಿ ಊರುಲ್ಲ ದಾರ ಹಿಡಿದು ಕೊಟ್ಟೆವನ್ಪಿನ ಚಿತ್ತಿನ ವಿಚಾರ ಎನ್ನ ಜೀವನಗೂ ಬೈದಿನ ಚಿತ್ತಿನ ಅವಕಾಶ ಉಪಯೋಗ ಮಲ್ಪೊಡು ಹೊನ್ನು ಮಣ್ಣು ಬಂಗಾರಿ ಒಂದು ತಾನಾದೆ ಒಲಿದು ಬರುಡಿಗೆ ಬತ್ತುಂಡ ಜೀವನ ಬನ್ಪಿನವು ಎಡ್ಡೆಪ್ಪರ ಸಾಧ್ಯತೆ ಉಂಟು ಆಂಡ ಪ್ರಯತ್ನ ಬನ್ಪಿನವು ಲಬೋಡು ಎನ್ನ ಸಾಮರ್ಥ್ಯ ಎಂಚಿನವು ಬನ್ಪಿನವು ಅವಲೆಯನ್ನು ತೋರಿಸಬಂದು
ಅಂತ ಪನ್ಪಿನ ಪುದಾರಿಡು ಗುರುಮಠಕ್ಕೆ ಬೋದು ಹಾ. ವಿದ್ಯೆನೆ ಕಲ್ತು ಪಿರ ಬತ್ತಿನಂತ ಬರ್ತುಡು ಗೊತ್ತುಡು ಕೈಕ ದಿಕ್ಕರಂಜಿ ಓಲೆ ಹಾ ಓಲೆಗೆ ಮಣ್ಣೆತ್ತ ಕೊರ್ದು ವಿಷಯ ಹೆಚ್ಚಿನ ಅಂತ ಹೇಳಿದ್ರಿ ಹಾ. ಐಕ ಮಣ್ಣೆನೆ ಕೊರ್ದು ನೂಲು ಉಂಟು ನದ್ದು ಸೀದಾ